ಗ್ರೇಸ್ ಕಿಚನ್ ಆ್ಯಂಡ್ ಬ್ಲಾಗ್ಸ್ಗೆ ಸ್ವಾಗತ. ಯಾನಿ ಮಹಾಲಕ್ಷ್ಮಿ ಟೆಂಪಲ್ ಪೋಂದುಲ್ಲೆ ಉಚ್ಚಿಲಗ್ ಇನ್ನು ವರಮಹಾಲಕ್ಷ್ಮಿ ಪೂಜೆ ಅಂಚ ಅಡೆಗೆ ಹೋದು ಲಾಗ್ ಮಾಡ್ತದೆ ನಿಕ್ಲೆ ಮಾತ ಶೇರ್ ಮಾಡಿ ಇದಡಿಯ ಮುಲ್ಪಡ್ದು ನಮ್ಮ ಅಲ್ಪ ಪೋದು ಲಾಗ್ ಕಂಟಿನ್ಯೂ ಮಾಡ್ತೇವೆ. ಇವುತ್ತು ಸಂತೆ ಕಟ್ಟೆ ಬರ್ತಾ ರಿಕ್ಷಾಡ್ ನನ್ನ ಬಸ್ಸಟ್ ಪೋಡು ಕುಡ್ಲ ಪೋಪಿನ ಬಸ್ಸಟ್ ಉಪ್ಪಿ ಬತ್ತೈತೆ ಉಪ್ಪಿಡ್ದು ಪಿದಡಿಯ ಬಸ್ಸಟ್ ಪಾಸಾಂಡ್ ಚಿಲ್ಲಗ್ರಿಗೆ ಚಾಯ ಐತೆ ಗೋಪುರ ತೂವರನೆ ಬಾರಿ ಪೊರ್ಲು ಉಚ್ಚಿಲ್ಲದ ಇನಿ ವರಮಹಾಲಕ್ಷ್ಮಿ ಪೂಜೆ ಪಂದ್ ಮಸ್ತ್ ಜನ ಉಪ್ಪೇರ್ ಎಂಕುಲು ಬಯ್ಯದನಾಗ ಬತ್ತಿನಿ ಬನ್ನಗನೆ ಒಂತೆ ಲೇಟ್ ಆಂಡ್ ಬಾರಿ ವಿಶಾಲವಾಯಿನ ಜಾಗ ಉಂಡು ಮುಲ್ಪ ದೇವಸ್ಥಾನ ಮಲ್ಲ ದೇವಸ್ಥಾನ ಪಾರ್ಕಿಂಗ್ ಪೂರ ಬಾರಿ ಎಡ್ಡೆ ಉಂಡು. ಬಾರಿ ಪ್ರಶಾಂತವಾಯಿನ ಜಾಗ ದೇವಸ್ಥಾನ ಏತು ಪೊರ್ಲುಂಡು ತುಲಿ ವರ ವಿಸಿಟ್ ಮಲ್ಪಲೆ ಮಾತೆರ್ಲ ದೇವಸ್ಥಾನದ ಉಲಾಯಿ ಬತ್ತ ಪೂಜೆ ಪುರ ಆದ್ ಪಿದಡಿಯ ಜೋಕುಲು ಫೋಟೋಸ್ ಮಾತ ದಿಪ್ಪುಲಿ ವಿಡಿಯೋ ಮಲ್ಪಲೆ ಪಂಡೇರ್ ಅಂಚ ಜೋಕುಲ್ನ ವಿಡಿಯೋ ಫೋಟೋ ಮಾತ ತಿತ್ತ ಉಲಾಯಿ ವಿಡಿಯೋ ಮಲ್ಪರಿಜ್ಜಿ ಅಂಚ ಪಿದೈಡ್ದೆ ವಿಡಿಯೋ ಮಲ್ತೆ ದೇವಸ್ಥಾನದ ಪಿದಡಿಯ ಎಂಕುಲು ಮುಲ್ಪಡ್ದು ಕತ್ತಲೆ ಅವನ್ ಬತ್ತುಂಡು ಅಂಚ ಪಿದಡಿಯ ಮುಲ್ಪಡ್ದು ಏಳಾಂಡ್ ಎಂಕುಲು ಮುಲ್ಪಡ್ದು ಪಿದಡಿಯ ಬಸ್ಕ್ ಸಂತೆ ಕಟ್ಟೆಗ್ ಬತ್ತು ಜತ್ತ ಅವ್ಲು ಐಸ್ ಕ್ರೀಮ್ ಪಾರ್ಲರ್ ಪೋಯ ಖುಷಿ ಐಸ್ ಕ್ರೀಮ್ ಪಾರ್ಲರ್ಗ್ ಐಸ್ ಕ್ರೀಮ್ ತಿನ್ಕ ಬಂದು ಐಸ್ ಕ್ರೀಮ್ ಕೊಡ್ಕೊಂಡೇರು ಅಂಚ ಐಸ್ ಕ್ರೀಮ್ ತಿಂದ್ರೆ ಪೋಯ ಎಡ್ಡೆ ಎತ್ತಿನ ಮುಲ್ತ ಐಸ್ ಕ್ರೀಮ್ ದೇವಸ್ಥಾನದ ಇಲ್ಲಗ್ ಬಂದ್ರೆ ವಾಪಸ್ ಈ ಲಾಗ್ನ ಇಡೆಗೆ ಎಡ್ ಮಾಡ್ತಿದ್ದಿಲ್ಲ ನೆಕ್ಸ್ಟ್ ಲಾಗ್